ಆ ಜನ ಅರವಿಂದ್ ಬೋಲಾರ್ ಪಂತನ್ ಆಯ್ ತಿನ್ಪುನ ಮಲ್ಲ ಅರ್ಬುದಾಯೆ ಟಾಯ್ಲೆಟ್ ಇಂದು ಟಾಯ್ಲೆಟ್ ಎಂಜನ ಪುದರ್. ವಾಲ್ಟರ್. ವಾಲ್ಟರ್ ವಾಲ್ಟರ್ ನಿಕ್ ಐಕ್ ಆರ್ ಏನಡ ಗೋಲಿ ಬಜೆ ಕೊಡ್ತೀರ್ ಪಿದಾಯಿ ದೀತೆ ನಿಕ್ಲ ಜನಟ ಕೊರ್ತು ಬೈದ. ಆ ಜನ ಈ ನೆಕ್ಲ ಒಂಜಿ ಟ್ರೈನಿಂಗ್ ಮಲ್ತದ ಕಡಪುಡ್ದು ಮಾರ್ಯಾರೆ. ಇಂದು ಚಾರ್ಜ್ ಆಂಡ ವರ್ಕ್ ಇಚ್ಚಿಂದಾಂಡ ಇಚ್. ಓಹೋ ಹೋ ಹೋ. ನಿಕ್ಲ್ ಫುಡ್ ಚಾರ್ಜ್ ಮಲ್ಪೋರತ, ನಿಕ್ ಫುಡ್ ಆತ್, ನಿಕ್ ಬ್ಯಾಟ್ರಿ ಚಾರ್ಜ್. ಎಲೆಕ್ಟ್ರಿಕ್. ಎಲೆಕ್ಟ್ರಿಕಲ್. ಹ್ಮ್ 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 ಈ ಏನನ್ನು ಮುಟ್ಟುಂಡಲ್ಲ, ಕಂಪ್ಲೀಟ್ ಮುಟ್ಟಿಯ ಸೈಪ ಅಂಜು ಪೋ. ಅಪ್ಪೆ ಅಮ್ಮೆ ಏತ್ ಕಷ್ಟಡ್ ಇತ್ತನಲ್ಲ ಜೋಕ್ಲಿ ವಿದ್ಯಾ ಬುದ್ಧಿನ ಕೊಡ್ತೇವೆ. ತೆಗೆನ್ಕೆಂಡ ಎಲ್ಲ ಎಂಕ್ಲ ಲೆಕ್ಕ ಅನ್ಪಡ ಆಯರ ಬಲ್ಲಿ. ಜೋಕುಲ್ ಜೋಕುಲು ಎಡ್ಡೆ ವಿದ್ಯೆ ಕಲ್ತದ ಮಲ್ಲ ಉದ್ಯೋಗಡು ಪೋಡು. ಅವೇ ಅಕ್ಲೆಗ್ ಬೊಕ್ಕ ಶಾಪ ಆಂಡ್. ಅಪ್ಪೆ ಅಮ್ಮಗ ಅವೇ ಶಾಪ. ವಿದ್ಯೆ ಕೊರಿಯರ್ ಸಮ ಆಂಡ ವಿದ್ಯೆ ಕೊರ್ದಾಯ್ ಬೊಕ್ಕ ಆ ಜೋಕುಲು ಅಕ್ಲೆಗ್ ಉದ್ಯೋಗ ತಿಕ್ಕಂಡು ವಿದೈ ರಾಷ್ಟ್ರೋಡು ಮಾತ ಅಡೆ ಪೂರ ಪೋದು ಅಕ್ಲು ವರ್ಕ್ ಮಲ್ಪೇರು. ಅಪ್ಪೆ ಅಮ್ಮನ ಮರತ್ತ ಪುಡಿ, ಅಪ್ಪೆ ಅಮ್ಮನ ಊರುಡು ತೂಯರ ಜನ ಇಜ್ಜಿ. ಲಾಸ್ಟ್ಗೆ ಎನಲೆ ಕಂತಿನ ರೋಬೋಟ್ನು ಅಲ್ಪಾಡ್ದು ಕಂತದಿಲ್ಲ ಅಲ್ಪಾಡುವೆ ತೂವೊಂಡ್ರಿ. ನನ ನನ ಆಶ್ರಮ ಮಾತ ಕಮ್ಮಿ ಆಪು. ದೇಗಂದು ಕೇಂಡ ಏತ್ ಟೈಮ್ ನಡಪುಣಂದು ಪನೀರ್ ಆಪುಜಿ. ಆಯ್ಕಿತ್ತೆ ರೋಬೋಟ್ ನಕ್ಲ ಹೆಚ್ಚ ಉತ್ಪಾದನೆ ಅಲ್ಪ ಜಾಸ್ತಿ ಆವೊಂದುಂಡು. ಎಂದ್ ಪಂಡ ರೋಬೋಟ್ ಪಿರ ಏಜಿದಕ್ಲ್ ದಾಲ ನೆರ್ನಲ ಪಿರ ನೆರ್ಪುಜಿ. ಅವು ಐತ ವರ್ಕ್ ಮಾತ್ರ ಮಲ್ತೊಂದುಪ್ಪುಂಡು. ಅವೇ ಜೋಕುಲ್ಡ ಒವ್ವಾಂಡ ಅಪ್ಪೆಮ್ಮೆ ಕೇಂಡ ಇರೆಗ್ ದಾನೆ ಜೂವ ಒಯ್ಪುನಿ ಉಂತುಲೆ ಕನಪೆ, ಒಂಜಿ ಮೆಡಿಕಲ್ ಪೋದು ಒಂಜಿ ಟ್ಯಾಬ್ಲೆಟ್ಸ್ ಪತ್ತೊಂದು ಬಲ ಪಂಡ ಇತ್ತೆ ಇತ್ತೆನೆ ತಿಂದು ತೈಪಾರ ಇಂಚಿನ ಜೋಕುಲು ಮಾತ ಉಲ್ಲೆರ್. ಐಕ್ ರೋಬೋಟ್ ಐತ ವರ್ಕ್ ಮಲ್ಪುಂಡು ಪೋಪುಂಡು. ಅಂಚಾದ್ ನೆತ್ತ ಪ್ರೊಡಕ್ಷನ್ ಹೆಚ್ಚಾವೊಂದು ಪೋಪುಂಡು. ದಿನ ಪೋಯಿಲೆಕ್ಕನೆ ನನ ನನ ರೋಬೋಟೇ ಪ್ರಾಯದಕ್ಲೆ ಗತಿ ಪನ್ಲೆಕ್ಕ ಆಪುಂಡು. ಒಂದು 100% ರೋಬೋಟ್ ನಿಕ್ಲೆ ಕಮ್ಮಿ ಆವೊಡುಂದಾಂಡ ನಿಕ್ಲು ಸುರೂಟು ಮಲ್ಪೊಡಾಯಿನ ಬೇಲೆ ಇಂಚಿನ ಅಂದ್ ಕೇಂಡ ನಿಕ್ಲ ಅಪ್ಪೆಮ್ಮೆ ಇತ್ತಿನ ಜಾಗಡ್ ನಿಕ್ಲ ಅಪ್ಪೆಮ್ಮ ನಿಕ್ಲ್ ತೂವೊನೊಡು. ಅತ್ತೆಂದಾಂಡ ನಿಕ್ಲ್ ಇತ್ತಿನ ಜಾಗಗ್ ನಿಕ್ಲ ಅಪ್ಪೆಮ್ಮನ್ ಲೆತೊಂಪೋಡು. ಅಪಗ ಇಂಚಿನ ರೋಬೋಟ್ ಎಂಕ್ಲೆ ಲೆಕ್ಕ ಅಂತಿನಕ್ಲೆ ಕೆಲಸ ಉಪ್ಪುಜಿ. ನಿಕ್ಲ್ ಮಲ್ತಂಡನೆ ಅಪ್ಪೆಮ್ಮನ ಚಾಕರಿ ಅವೇ ಪೊರ್ಲು. ಓಕೆ, ಮಾತೇರೆಗ್ಲ ಅಪ್ಪೆ ಅಮ್ಮೆ ಸೃಷ್ಟಿ ಮಲ್ತಂಡ ಏನನ್ ಸೃಷ್ಟಿ ಮಲ್ತೀನಿ ಬೇತೆ ಅವು ಹೆಂಗೆ ಗೊತ್ತು ನನ್ನಪ್ಪ ನೋಡ. ಏನನ್ನು ಮಾತಿರ್ಲ ರೋಬೋಟ್ ಪಂಡಲೆ ಏನ್ ಆತ್. ಅಂಡ ಈರು ಈತ್ ಫಿಟ್ ಉಲ್ಲರತೆ, ಈರ್ನ ಫುಡ್ ಹ್ಯಾಬಿಟ್ಸ್ ಪೂರ ಇಂಚ ಉಪ್ಪುಂಡು. ಫುಡ್ ಕಾಂಡೆಲ್ಲ ಹಾಕದ್ ಕಲ್ತಪ್ಪ ತಿನ್ಪೆ. ಏಯ್ ಎಂಕ್ಲೆ ಫುಡ್ ಇಜ್ಜು. ಏನನ್ನು ಮುಟ್ಟುಂಡಲ್ಲ, ಕಂಪ್ಲೀಟ್ ಮುಟ್ಟಿಯ ಸೈಪ ಅಂಜು ಪೋ. ಟ್ರೈ ಮಲ್ಪೋಡ. ಟ್ರೈ ಮಲ್ಪುವ ಬೊಕ್ಕ ಒಂದು ಪೂರ ದೆತ್ತಾಯ್ ಬೊಕ್ಕ. ಟ್ರೈ ಟ್ರೈ ನನ್ನ ಕೈಗಾಡ್ತ ಬೊಕ್ಕ ಆ ಲೇನ್ ಪನ್ಪುನ ಟಿಂಗ್ ಟಾಂಗ್ ಬೈದನ್. ಬೊಕ್ಕ ಕಕ್ಕೆ ಪದೌದ ಮಲ್ಲ ಕಕ್ಕೆ ಬೈದನ್. ಬೊಕ್ಕ ನಮ್ಮ ಅರ್ನ ಬ್ಯಾಕ್ ಸೈಡ್ ವಾಶ್ ಮಲ್ಪೆ ಪೂರ. ವಾಶ್, ಮಸಾಜ್. ಮಸಾಜ್ ಅತ್ ವಾಶ್ ವಾಶ್ ಮಸಾಜ್ ಬೇತೆ. ಅವು ಬಾಡಿ ಇದು ಬ್ಯಾಕ್ ಸೈಡ್ ಈರ್ಲ ಕನಪವರ್ ಅಂಚಿನಾನಿ ఒక ಬೆಚ್ಚ ಒಂದು. ಇನಿ ಇನಿ ಈ ಜನಕ್ಕೆ ಹೆಚ್ಚಿನ ದಿವರ ಇತ್ತು. ఒక ಮಾತ್ರ ಜನ ಒಂತೆ ಬೆಚ್ಚದೆ. ಅವು ಪೂರ ಜನ ಗೊತ್ತು. ಒಂಚೆ ಪೆದಂ ಮನುಷ್ಯ. ಕರೆಕ್ಟ್. ರಪ್ಪ ಬೆಚ್ಚ ಆಪುಂಡು. ಬೊಕ ಆಯನಾತಿಗೆ ಸೈಲೆಂಟ್ ಆಪಿ. ಕರೆಕ್ಟ್. ಬೊಕ ಪೊರ್ನ ಕೆಲಸವನ್ನು ಪೊರ್ಲುಡು ಮಲ್ತು ಪೋಪಿ. ಅವು ಅವು ಪಕ್ಕಡೆ ನೋಡು ಇರು. ಅವು ಪಕ್ಕಡೆ. ಈ ಅಂಚತಿ ನನ ಖಂಡಿತವಾದ್ಲ ನಿನ್ನ ಲೈಫ್ ಅಯ್ಯೋ, by mistake ಒಂಜಿ ಒತ್ತಿನಿ ನಾನು. ಥಿಂಕ್ ಮಲ್ತನ ಮಾತ್ರ ಸರಿ ಆಪುಂಡು. ಈಚಿಂದಾಂಡ ಈ ಊರುಡಿಕ ನಾಚಿ ಕಟ್ಟದು ಬೊರ್ಚಾಂದಿನಾದು ಪೋಪೈ ಸ್ವಲ್ಪ ಮಾತ. ಏ ಅಂಚತ್ತೆ ನಿನ್ನ ಭವಿಷ್ಯ ಆಂಡ್ ಹೆಂಡ ಅವನ್ ಬತ್ತನ್. ಈಚಿಂದಾಂಡ ನಿನ್ನ ಓಲ್ ಪುಂಚುವ. ಬಚಾವ್ ಮಾರ್ರೆ, ಮರ್ಯಾದಿಗೆ ಇದುವರೆ ಮಾರ್ರೆ ಅನ್ನ. ಹಾ ಒಂದು ಭವಿಷ್ಯ ನನದ ನಿನ್ನ ಭವಿಷ್ಯ ಎಡ್ಡೆ ಉಂಟು. ನಿನ್ನ ಚಾನಲ್ ಡತ್ ಈ ಪೋಯಿನಲ್ಪ ಬತ್ತಿನಲ್ಪ ನಿನ್ನ ಲೈಫ್ ಏತೋ ಎತ್ತರ ಪೋಪು ನೆನಪುದಿಲ್ಲ. ಹೊರಡು. ನಿಕ್ ಬಾರಿ ಆಶೆ ಉಂಡು ಆತ. ನಿನ್ನ ಚಾನಲ್ಡ್ ಕುಲ್ಲೊಂದು ಲೇಡಿ ರೋಬೋಟ್ ಪಾತಿರ್ಗ, ಲೇಡಿ ರೋಬೋಟ್ಲ ಇಂಚನೆ ಬರ್ಪುನಿ. ನಿಕ್ ವರ್ಕ್ ಮಲ್ಪೆರೆ ಓಲ ಆಪುಜಿ. ಓ ವರ್ಕ್ ಬಂಡದು? ನಿನ್ಕ್ ಲೇಡಿ ವರ್ಕ್ ಇಲ್ಲಲು ತಲ ಮೇಲೆ ಪಾಯರ ಬೇಲೆ ಆಪುಜಿ. ಅತ್. ಪೆದಂ ಪಾತೆರ್ನ ನೀನಲ್ಲ ಬಿಡ್ಬುಜಿ. ತಿರ್ತಾ.